ಹರೇ ಕೃಷ್ಣ ಶುಭ ದಿನ ಮಾಡ್ತೀನಿ ಮೈಸೂರಿಗೆ ಬತ್ತು ಆಯ್ತು ಪೋತು ಜೆತ್ತಲಾಗ್ತದ ಕಾಂಡ ಆಜಾರ ಮತ್ತು 5 ಗಂಟೆಲ್ ಆಗ್ತದ ನನಗೆ ಮದುವೆಗೆ ಬಿದ್ದಾಡ್ರಾಗೆ ಒಂಬರೆಕ್ ಪಾಯರ ಆಜಾರಕ್ಕೆ ಬಿದ್ದಾಡೋದು ಆಜಾರಕ್ಕೆ ಬಿದ್ದಾಡೋದು ಒಂಬರೆಕ್ ಒಂಬಂಟೆ ಒಬ್ಬನ ಕ್ಲಾಜರ್ಗೆ ಎನ್ನೆಲೆ ಎತ್ತು ಪೊರ್ತು ಬೋಡು ಬಿದ್ದಾಡಿ ಪೂರ ಆರೆ ಬಂದ್ಬಿಡ್ತಾರೆ ಯಾರು ಬಂದ್ಬಿಡು ಕೃಷ್ಣ ಶುಭ ದಿನ ಕೃಷ್ಣ ಶುಭ ದಿನ ಬಲ್ಲೆ ಶುಭ ದಿನ ಬಲ್ಲೆ ಶುಭ ದಿನ ಬಲ್ಲಯ್ಯ ಶುಭ ದಿನ ಬಲ್ಲೆ ಕೃಷ್ಣ ಶುಭ ದಿನ ಬಲ್ಲೆ ಪಲ್ಲೆ ಕೊಂಚ ಶುಭ ದಿನ ಅಂತ ಕೃಷ್ಣ ಮೈಸೂರು ಎಂಚಂದು ಕೃಷ್ಣ ಸೋಪುಂಡ ಮೈಸೂರು ಸೂಪರ್ ಉಂಡು ಬಲ್ಲೆ ಮೈಸೂರು ನೇನು ನಮ್ಮ ಇಲ್ಲ ಇಪ್ಪುನ ಫ್ರಂಟ್ ಇಲ್ಲು ಇಪ್ಪುನ ಜಾಲಿಜ್ಜಿ ರೋಡ್ಲ ಇಲ್ಲಿಲ್ಲ ಗಡ್ಡೆ ನನ್ನ ಪಿದಾಡುನು ಒಂದು ಜಾಲ ಟೈಲರ್ ಒಂದು ಬಾಡಿಗೆ ಕೊಡ್ತಾನೆ ಇಲ್ಲಿಗೆ ಅಕ್ಲ ಮದಿಮೆದ ಇಲ್ಲಿ ಮಿತ್ತು ಒಂದು ಅಕ್ಲು ತಿರ್ತು ಬಾಡಿಗೆ ಕೊಡ್ತೀನಿ ಐನಿತ್ತ ಲಕ್ಕದೇರು ಮದಿಮೆಗೆ ಪುರ ಬರ್ಪಿರತ್ತೆ ಬಿನ್ನೇರು ಅಂಚ ರೂಮ್ ಕೊರ ಮೈಸೂರು ಗ್ರೇಟ್ ಆಯ್ತಾ ಎತ್ ಮಲ್ಲ ಇಲ್ಲಿ ಕಟ್ಟಿದಿನ ಉಲೈ ಪ್ರೊ ಟಾಕಿಂಗ್ ini goda banda aitara ratra free ata alla ini madhyana kammi yamira oda ಹಾಯ್ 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 ಸೊ ಲೇಡೀಸ್ ಅವರ ಮನೆ ಜೈ ಲೇಡೀಸ್ ಅಂತ ಗರ್ಲ್ಸ್ ಜೋಕುಲು ಗರ್ಲ್ಸ್ ನನ್ನ ಮೊಬೈಲ್ ಕ್ಲಾರಿಟಿ ಪೋತುಂಡು ದುಂಬುದಂತಿದ್ದಿ ಸರಿ ಹಾಲಿಗೆ ಪೋತಿಪ್ಪುವ ಬೊಕ್ಕ ಅಲ್ಲೊಟ್ಟಿಗೆ ಸಿಪ್ಪುಂಟುಲ್ಲ ಅವಳ ಹನಿ ನಾನು ಲೆಹಂಗಾ ಪಾಡಿಯ ಮುರಾಣಿದ ಬರ್ಡೇಗೆ ಪಾಡ್ತ ಅವೇ ಹಾಲಿಗೆ ಪೋತಿಕ್ವ ಎಂಕ್ಲು ಬಿದ್ದಾಡ್ದು ಪೂರ ಬಂದಾಗ ಹಾಲ್ ತಿಂಡಿಗೆ ರೆಡಿ ಆಗಿತ್ತುಂಡು ಎಂಕ್ಲು ತಿಂಡಿಗೆ ಬತ್ತ ತಿಂಡಿ ಲಂಚನೆ ಮಸ್ತ್ ಹಾಕಿತ್ತುಂಡು ಇಡ್ಲಿ ಇತ್ತುಂಡು ದೋಸೆ ಇತ್ತುಂಡು ಬೊಕ್ಕ ಒಂಥರ ಪೊಂಗಲ್ ಟೈಪ್ ಅಂಚ ಇತ್ತುಂಡು ಮಸ್ತ್ ಆಯ್ಕೊಂಡು ಕೃಷ್ಣ ವಡೆ ಶೋಕುಂಡ ಇಡ್ಲಿ ಶೋಕುಂಡ ವಡೆ ತಿಂದಾನ ವಡೆ ತಿಂದಿದ್ದು ಎಂಚ ಉಂಡು ತುಲ ಒಂದು ಪೀಸ್ ತಿಂದಿಲ್ಲ ವಡೆ ಮಾತ್ರ ಸೂಪರ್ ಉಂಡು ಕ್ರಂಚಿ ಕ್ರಂಚಿ ಅದು
ಪಿದಾರ್ದು ಬತ್ತು ತಿಂಡಿ ಪೂರ ತಿಂಡ ಬೊಕ್ಕ ಏನಂತೆ ಮರ್ಮಲ್ ನಕ್ಲೊಟ್ಟುಗಂತ ರೀಲ್ಸ್ ಮಲ್ತ ಇಂಕ್ಲ ಹಿಡ್ದು ಬೊಕ್ಕ ಮದ್ಮೆಗೆ ಹಾಲ್ದು ಲೈ ಬತ್ತ ಅತ್ತಾನಾಗ ಶಾಸ್ತ್ರ ಪೂರ ಆವೊಂದಿತ್ತಂಡು ಮದಿಮಲ್ ಮಸ್ತ್ ಪೊರ್ಲು ತೋಜೊಂದಿತ್ತಾರೆ ಇಲ್ಲದ ಕುಲ್ಲಾತೆ ತೂಲಿ ನಿಕ್ಲು ಮಸ್ತ್ ಗ್ರ್ಯಾಂಡ್ ಆದಿತ್ತು ಅಂಚನೆ ಅಂಚಿ ಶಾಸ್ತ್ರ ಪೂರ ಜಾಸ್ತಿ ಮಸ್ತ್ ಶಾಸ್ತ್ರ ಫೋಟೋಸ್ ಪೂರ ಕೋಡೆನ ದಿಪ್ಪರೈತಿನಿ ರಿಸೆಪ್ಷನ್ ದಾನಿಯೇ ಇನ್ನು ಅಕ್ಲ ಶಾಸ್ತ್ರ ಮಸ್ತ್ ಇಪ್ಪುಂಡು ಅಂಚ ಮಧ್ಯಾಹ್ನ ಒಂತೆ ಲೇಟ್ ಆವು ಪಂಡ ಶಾಸ್ತ್ರ ಪೂರ ಆದಾನಾಗ ನನ್ನ ಇತ್ತೆ ಮಾಂಗಲ್ಯ ಧಾರಣೆ ಎಲ್ಲ ಆವರೆ ಉಂಡು ಮಸ್ತ್ ಖುಷಿ ಅಂಡಲ್ತ ಮದ್ಮೆಗೆ ಬೋದು ಒಂಜಿ ಅಕ್ಲ ಸಂಪ್ರದಾಯನ ಪೂರ ಅವರ ತುಯ್ಲೆ ಕಾಂಡು ನಮ್ಮಂಚೆ ಇಡ್ತು ಚೂರು ವಿಭಿನ್ನವಾಯಿನ ಆಚರಣೆ ಪಂಡ ಅವಳ ಸಂಪ್ರದಾಯ ಅಂದ್ ಪನೋಲಿ ಮಸ್ತ್ ರೀತಿ ಉಂಡು ಸಂಪ್ರದಾಯ ನಮ್ಮಲ್ಪ ಬೇಗ ಮದ್ಮೆ ಮುಗಿಪುಂಡು ಬಟ್ ಅವಲಂಚಸ್ತಿ ಇತ್ತು ಶಾಸ್ತ್ರ ಇಪ್ಪುಂಡು ಪಂಡ ಖುಷಿ ಅಂಡಿತುದು ಅಂಚನೆ ಮಸ್ತ್ ಗ್ರ್ಯಾಂಡ್ ಆದ ಮಲ್ದಿರ ಮದ್ಮೆಲ ಡೆಕೋರೇಷನ್ ಪೂರ ಮಸ್ತ್ ಲಾಯ್ಕ್ ಆದಿತ್ತು ರಿಸೆಪ್ಷನ್ ಎಂಚ ಆದಿತ್ತು ಅಂಚನೆ ಮಸ್ತ್ ಗ್ರ್ಯಾಂಡ್ ಆದ ಮಲ್ದಿರ ಹಾಲ್ ಮಲ್ಲ ಇತ್ತುಂಡು ಎತ್ತು ಜನ ಬತ್ತುಂಡಲ್ಲ ಮಸ್ತ್ ಮಲ್ಲ ಹಾಲ್ ಒಂಥರ ಖುಷಿ ಆವೊಂದಿತ್ತುಂಡು ಅಂಚನೆ ಬೇಜಾರ್ಲ ಆವೊಂದಿತ್ತು ಮದ್ಮೆ ಆಯ್ ಕೂಡಲೇ ಪಿದಾಡೋಡೆ ನಾನು ಅಂದ ಎಂಚ 1 day 2 days ಪೋಪುನಂದೆ ಗೊತ್ತಾ ಪೂಜೆ ತಿರುಗಿ ಕೃಷ್ಣ ಏ ರೂಪದ್ರ ಕೊರ್ರೀರಿ ಗಾನಿಯ
ಬೊಕಡೆ ಹಾಕುನತ್ತ ಪಾನಿ ಬುಲಿ ಪಾನಿ ಮದ್ವೆ ಪೂರ ಮುಗಿಬೊಕ್ಕ ಮಧ್ಯಾಹ್ನ ಮನಸ್ಸಿಗೆ ಬತ್ತ ಮಧ್ಯಾಹ್ನ ಮನಸ್ಸಲ್ಲಿ ಅಂಚನೆ ಒಂಜಿ ಮದ್ವೆ ದಾನಿ ಮಧ್ಯಾಹ್ನಕ್ಕೆ ಒಂಜಿ 25 ಬಗೆ ಇತ್ತುಂಡು ಲೆಕ್ಕ ಮಲ್ತಾಯನ್ 25 ಬಗೆ ಇತ್ತುಂಡು ಮಸ್ತ್ ಲಾಯ್ಕದಿತ್ತುಂಡು ಮನಸ್ಸಂತೂ ಸ್ವೀಟ್ಸ್ ತೂವಲಿ ನಿಕ್ಲದ ಆತ ಪೂರ ಪಾಡೊಂದುಲ್ಲೆರಂದು ವೆಜ್ಜಿಡು ಪೂರ ತಿನ್ಪುನಕ್ಲೆಗಂತೂ ಮಸ್ತ್ ಗಟ್ಟಿದ ಮನಸ್ಸು ಎಂಕ್ ಮಾತ್ರ ಊಲ ಜಪ್ಪು ನಂದಿ ಜೇತು ಲಾಯ್ಕಿತ್ತಂಡು ಅಲೇತು ಪೋಡ ಆತೇ ತಿನ್ಪುನೇನು ಪಂಡ ಜಾಸ್ತಿ ತಿಂಡ್ರೆ ಅಪ್ಪುಜಿ ಇಲ್ಲೊಂಜಿ ಟೊಮೆಟೊ ಸಾರು ಉಪ್ಪಾಡಿತ್ತಂಡು ಉನ್ಪುನ ತೆಂಕ್ ಪೋಯಿನ ಅವಳು ಏತಿತ್ತನಲ್ಲ ಉಂಡ್ರೆ ಅಪ್ಪುಜಿ ಹೌದು ಅದಂದೇ ಗೊತ್ತು ಜೆಂಕ್ ಬಟ್ ಒನಸ್ ಮಾತ್ರ ಮಸ್ತ್ ಲಾಯ್ಕಿತ್ತಂಡು ಅಂಚನೆ ಅಲ್ಪ ಒನಸ್ ಪೂರ ಆಯ್ಬೋಕ ನಮ್ಮ ತಾರೈ ಕೊರ್ಪೆರು ಅವಳು ಒಂಜಿ ಬ್ಯಾಗ್ಡ್ ತಾರೈ ಪರ್ದು ಬೊಕ್ಕ ಬಜ್ಜೈ ಅಂಚ ಪೂರ ಕೊರ್ಪೆರು ಪ್ರತಿ ಮಧ್ಯಾಹ್ನ ರಿಸೆಪ್ಷನ್ ದಾನಿಲ್ಲ ಮಧ್ಯಾಹ್ನ ಕತ್ತಲೆಗೆ ಪೂರ ಇತ್ತುಂಡು ಸಾರಿ ರಿಸೆಪ್ಷನ್ ದಾನಿ ಕತ್ತಲೆಗೆ ಮದ್ಮೆ ದಾನಿ ಮಧ್ಯಾಹ್ನ ಇತ್ತುಂಡು ಕೊರ್ಪೆರು ಹಾಯ್ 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 ನೋಡ್ಗೋ అక్కడ కారు పెట్టి చూస్తాను అప్ప కారు ఇదికొని పోతా అంటే మళ్ళీ ఇది కచ్చడి పెట్టా బాయ్ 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 ಗಡಿ ಬಿಡಾರ ಕಟ್ಟುನ ಗಡಿ ಬಿಡಾರ ಅಂಚನೆ ಇಂಕ್ಲೋನಸ್ ಪುರ ಅದು ಪಿದಾಡ್ರ ತಯಾರಿ ಮಲ್ತ ಪಂಡ ಲೇಟ್ ಆಪುಣ ತೋಡು ಕತ್ತೆಲುದುಲ ಅಂಚದು ಅಂಚನೆ ರಿಟರ್ನ್ ಬರ್ಪನೆಕ್ ದುಂಬವುಲು ಗಟ್ಟದಂಚೆ ಅಂಚನೆ ಸಂಪ್ರದಾಯ ಅನಕ್ಕೆ ಲಾಸ್ಟ್ ಟೈಮ್ ಏನೋ ಬಾಳೆನೂರು ಪೋನಾಗಲ್ಲ ಅವಲನ ಮಲ್ತು ಬನ್ನಾಗ ದೊಡ್ಡಮ್ಮನವಳು ಅರಿಶಿನ ಕುಂಕುಮ ಕುರ್ದಿತ್ರ ಪಗ ಬಂದಿತ್ತೆ ಮಸ್ತ್ ಖುಷಿ ಆಪುಣ ಅಂಚಿದ ಸಂಪ್ರದಾಯ ಅಂದು ಅಂಚನೆ ಮೂಲ ಅಂಚನೆ ಅರಿಶಿನ ಕುಂಕುಮ ಅಂಚನೆ ಬ್ಲೌಸ್ ಪೀಸ್ ಅಂಚ ಪೂರ ದೀದು ಕೊರ್ಪೆರು ಮುತ್ತೈದನಕ್ಲೆಗಂದು ಒಂಜಿ ಸಂಪ್ರದಾಯ ಮುಲ್ತ ಬಟ್ ಅವು ಒಂಥರ ಖುಷಿ ಕೊರ್ಪು ನಮಕ್ಕು ಗೊತ್ತಾಂಡೆ ಒಂಜಿ ಪೋನಾಗ ಮುತ್ತೈದೆ ಏನಕ್ಲಿಗೆ ಅರಶಿನ ಕುಂಕುಮ ಕೊರ್ಪುನ ಅಂದು ಅಂಚ ಕೊರಿಯರು ಅಂಚ ನನ್ನ ಇಂಕ್ಲ ಐನ್ ಪೂರ ದೆತ್ತೊಂದು ನನ್ನ ಪಿದಾಡುನು ಭಾರವಾದ ಮನಸ್ಸುಡು ಪಿದಾಡುನು ನಮ್ಮ ಮದ್ಮೆದ ಪಿದಾಡ್ಯ ನನ್ನಾಗ ಅರಶಿನ ಕುಂಕುಮ ಬ್ಲೌಸ್ ಜೋಕ್ಲಿ ಪೂರ ಬತ್ತು ಜೋಕ್ಲ ಪೂರ ಎಕ್ಸ್ಚೇಂಜ್ ಅವಧಿಲ್ಲ ಪೂರ ಎನರ್ಜಿ ಖಾಲಿ ಆಗ್ತದೆ ಓಕೆ ನನ್ನ ಪಿದಾಡ ಬಾಯ್ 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 ಪ್ಲೇ ಇಲ್ಲ ಓದಿಕ್ಕೋ ಶ್ರುತಿನ ಅಲ್ತು ಪಿದಾಡ್ನಾಗ ಮಾತಿರ್ನಲ್ಲ ಎನರ್ಜಿ ಚೂರು ಡೌನ್ ಆದಿತ್ತಣ್ಣು ತೂಲೆ ಪೂರ ನಿದ್ದೆ ಹಾಕೊಂದುಲ್ಲೇರು ಯಾನಲ್ಲ ಒಂತ ಜೊತೆ ಬಟ್ ಅಲ್ಪ ವಿಂಡೋ ಸೈಡ್ ಕುಲ್ದಿತ್ತ ಅಂಚೆ ಹಿಂಗೆ ಪಿದ ನೇಚರ್ ತೂವರ ಮಸ್ತ್ ಖುಷಿ ಆಂದಿತ್ತು ಬಟ್ ಹಿಂಗೆ ಕಂಡಿ ಸರಿ ತಿಕ್ಕುದಿಜ್ಜಿ ಜನ ನನ್ನೆಲ್ಲ ವೀಡಿಯೋ ಮಲ್ವೆ ಹಿಂಗೆ ನೇಚರ್ ತೂಪನ ಪಂಡ ಮಸ್ತ್ ಇಷ್ಟ ಇತ್ತು ಹಿಂಗೆ ಚಾಪರ್ರ ಜೊತ್ತ ಪ್ರಜ್ಞಾನ ಫ್ರೆಂಡ್ಸ್ ಅಲ್ಲಿಗೆ ಮೆಸೇಜ್ ಕಟ್ಬಿಡ್ತೀನಿ ಅಲ್ಲಿಜ್ಜಂದೆ ಖುಷಿಗೆ ಆಗ್ಲಿ ಅಲ್ಲಿ ಮಂಕಿದಲ್ಲಿ ಒಂದು ಮಂಕಿ ಹೋಗಿದೆ ಅಂತ ಹೇಳಿದ್ರು ನನಗೆ ಮೊನ್ನೆ ಫೋನ್ ಮಾಡಿದ್ರು ಆ ತುಪ್ಪಂದ್ರೆ ಕೊರ್ಪಲ್ಲ ಮಲ್ಲಿ ಕಾಲೇಜಿಗೆ ಐದಾರು ಕಾಫಿ ಕಿನ್ನೆ ಹೋಟ್ಲಿಗೆ ಬತ್ತ ನಹನಿ ಶುರು ನಮ್ಮ ಮೂಲ ಬತ್ತ ನಮ್ಮ ಮನೆಗೆ ಸ್ವಲ್ಪ ಸತ್ತ ಬಂಡೆ ನನ್ನ ಫ್ಯೂಚರ್ ಕೊರಚೆ ಮೇಲೆ ಕೈತೆ ನಮ್ಮ ಇದು ಕೊಡ್ತು ಡ್ಯಾನ್ಸ್ ಪೂರ ಮಲ್ತದ ಶೋಕ್ ಮಂತಿರಿದ್ದೆ ಚಾಪರಿ ಆಡು ಆಡು ಕಡಿ ಪೋಪುನ ಅದಿರ್ಬೋದು ಏರೇರೆಂಗೆ ದಾದ ಆರ್ಡರ್ ಮಲ್ತಾರು ಲೈನ್ ಮಸಾಲ ಲೆಮನ್ ಸೋಡಾ ಹಾರ್ಲಿಕ್ಸ್ ಲೆಮನ್ ಸೋಡಾ
ಐದು ಬರ್ಪತ್ಲೆ ಈತ 5 ರೂಪಾಯಿ ಬರ್ಪತ್ಲೆ ಲೆಪ್ಪುನು ಪೊಪ್ಪ ಬರೋಡಿಗೆ ಪೂರ ಸೊಡ್ಡೆ ಎಂಚಾತಂಡುಲ ಜತ್ತದು ಪೂರ ಜತ್ತದು ಸೊಡ್ಡೆ ಎಂಚಾತಂಡು ಪೊಣ್ಣುಲು ನಲ್ತೀನಿ ಪೊಣ್ಣುಲು ನಿಕ್ಲದೇ ಇದ್ದಿದ್ರೆ ಡ್ಯಾನ್ಸ್ ಅಜ್ಜರ್ನಲ್ಲ ಅಜ್ಜಿನೆಲ್ಲ ಡ್ಯಾನ್ಸ್ ದತ್ತೀನಿ ಮಾತ್ರ ಸಾಂಗ್ ಚೇಂಜ್ ಮಾಡ್ಬಿಡು ಕಾಪಿರೇಟ್ ಬರುನು ಇತನ ಆಡ್ಸೆನ್ಸ್ ಅದಂದು ಆಗ್ತಿಸಿ ಎನ್ನ ಇಮೇಲ್ ಇನಿ ಸರಿ ಆಯ್ನ ಅಂಡ್ ವಿಡಿಯೋ ಮಲ್ತಿ ಇದಿತ್ತೆ ಖುಷಿ ಅಂಡ್ ಯೂಟ್ಯೂಬ್ದ ಇಮೇಲ್ ಬಂದಾಗ ರಿಕವರಿ ಅಂಡ್ ಇಮೇಲ್ ಮಸ್ತ್ ಮುರ ನಿಂಚ ಬಂತಂದಾರ ಚಪ್ಪ ಮಜ್ಜಿ ಮೇಲೆ ಇಟ್ಟನೆ ಯಾಕೆ ಮಲ್ದು ನಾ ಮೇರದ ಸರಿ ನಿನ್ನ ಪಪ್ಪಡ ಬಂದು ಯೂಟ್ಯೂಬ್ ಬಿಡು ತುಣು ಪಕ್ಕ ಯೂಟ್ಯೂಬ್ ಬಿಡಿದ್ರೆ ಇದಾದಕ್ಕ ಅಮ್ಮಿರುವಂತ ನಾನು ಕಟ್ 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 ಪ್ರಜ್ಞಾಕರ ಕುಟುಂಬದಾಗ ಬೈದೇರ್ ತುಲೆ ಪ್ರಜ್ಞಾಕರ ಕುಟುಂಬ ಬೋಟಿಗೆಲ್ಲ ಮಂಗ ಮಂಗ ಇಡಬಲ ಇದು ಕೈ ಉಂಟಲ್ಲ ಅಡಿ ಅದಾದ ಮಂದಿ ಗೊತ್ತಾಣ ಆಂಟಿ ಲಕ್ಕಿ ಲಕ್ಕಿಯವರ ಥ್ಯಾಂಕ್ಸ್ ಬನ್ನಿ ಥ್ಯಾಂಕ್ಸ್ ಆವೆ ಎಂಗ್ಲ ಜಸ್ಟ್ ಮೂಲಂಜತ್ತ ಪ್ಲೇಸ್ ಇಟ್ಟಿತ್ತು ನಂಚ ತೂಕ ಅಂತ ವಾರ ಮಾತ್ರ ಅಪ್ಪು ಚಂಪ ಅನ್ಕೊಡತ್ತೆ ಎದ್ಲ ಆಯ್ಕೊಂತಿಲ್ಲ ಪ್ಲೇಸ್ ಅತ್ತಂಟಿ ಮಿತ್ತಿರ್ತಿರ್ತಿಲ್ಲ ಆಯ್ಪ್ಲೆ ನಿಕ್ಲಿಗೆ ಜಂಪ್ ಮಾಡ್ಪಲ್ಲಿ ಪ್ಯಾಂಟ್ ಪಾಡ್ದನ್ನ ಗ್ಯಾರಂಟಿ ಅಂಚಿ ಜಂಪ್ ಮಲ್ದ್ವೆ ಗೊತ್ತುಂಡ ಮನ್ಪ್ಲಿ ಆಗ್ತದೆ ಅಂಚಿಗುಂತಿಲ್ಲ ಇದೆ ತಿತ್ತು ವಿಡಿಯೋ ಮನ್ಪ್ಲೆ ಅಂದ್ರೆ ಮೊಬೈಲ್ ತಿತ್ತು ಬಕಿ ಪೊಟ್ ಪೇ ಜಂಬರ್ ಪನ್ಗೆ ಆರ ಅಂಚಿಗುಂತದೆ ಇಂಚಿ ಬರ್ರ ಅಪ್ಪಜಿಗಾರೆಗ್ ಸೀರೆ ಮಾಡಿದಾರ ಲೈಫ್ ಬರ ಅಪ್ಪಜಿಗಾರೆ ಫುಲ್ ತೋಸ್ಪಲ್ಲ నట్టుందగానే సాక ఉంది అల్పడి నుంచి చెప్తుంది అల్పడి ముల్పతిలే మీరు ఎంచండి ట్రై మంత్ తించి వస్తే నేండి దేని స్టెప్ నా ಇಟ್ಲ ಆಯ್ಕೊಂತಿಲ್ಲ ಇಲ್ಲು ಅತ್ತೆ ಮಕ್ಕಳು ಆಗ್ತಿಲ್ಲ ಅಲ್ಪಡಿ ದಿಂಚ ಚಪ್ಪಡಿ ಜಾಸ್ತಿ ದಿಂಚೆಂಚೆಂಚ ಉಳ್ತಾಡೆಲ್ಲ ಆಯ್ಪುಗನ ತಿರ್ತೆ ಮಡಿಕೇರಿ ಕೈತಲ್ಲ ಆತ ಅಲ್ಲಿ ತೂನಾಗ ಪೋಯಿ ನಾಸ ಆಪು ನಂಕ್ಲ ಅಂದ ನಮ್ಮ ಅಂಜನ ಕ್ಲೇಪೆಲ್ಲ ಬಿಸಿಟ್ ಬರ್ಪ ಬುಡ್ಪು ಜೇರು ಬಾಯರ್ ಯಮ್ಮಿ ನಂಜ್ ಬಡದೆ ಪ್ಯಾನ್ ದಿಂಚ ಅಂತ ಬೆಟ್ಟದ ಮಿತ್ತು ಇಲ್ಲು ಉಂಡು ತುಲೆ ಎಂಗ್ಲೆಗೆಲ್ಲ ಅವಳು ಇಲ್ಲಿ ಕಟ್ಟುಗಾಂದ ಆಪುಂಡು ನಮ್ಮ ಅಂಡಮಾನ್ ಅಲ್ಪನ ಇಲ್ಲಿ ಮೊಬೈಲ್ ಬಿಡುಯಾ ಈ ಕಾಡಿಗೆ ಮೊಬೈಲ್
ಯಾವ ఇక్కడ ఆవాలి అవే నా బుర్ద ನಮ್ಮ ಫಾಲ್ಸ್ ದಾಡೆ ಬತ್ತ ಕಿನ್ನೆ ಕಿನ್ನೆ ಪ್ಲೇಸ್ ಉಂಟಾ போயா விட்டு முட்ட போயா ನೆಕ್ಸ್ಟ್ ನಾನೊಂದು ಟೂರ್ ಮಲ್ಪ ಮಡಿಕೇರಿ ಮೈಸೂರು ಅಪ್ಪ ಫುಲ್ ತಿರುಗಿದ ಒಂಚುಂಡದ ಆಸೆ ಪುಂಡು ತಿರ್ಗ್ಯಾರ ಆಪುದೆ ಬೋಟಿದಾರು ಒಡೆಕ್ ಪೋಯರು ಬೋಟಿದಾರು ಚಿಕ್ಕ ಮೇಕರ್ದಿಂದ ಬೋಟಿ ಬೋಡು ಕಲ್ಕೊಂಡಿರ್ಲೇರು ಬೋಟಿ ಬೋಡು ಬರ್ಪುರ ಹಿಡಿದು ಶುರು ಮಾಡಿದ್ರೆ ಫೋನ್ ಆಗದೆ ಎತ್ತುಕೊರಿಯರು ಬೋಟಿ ಚಿಕ್ಕ ಮಗ ಚಿಕ್ಕಮ್ಮ ಆಸೆ ತೀರ್ಂಡ ಚಿಕ್ಕಮ್ಮ ಆಸೆ ತೀರ್ಂಡ ಆರು ಬಂದಾಗ ಕೋಟೆ ಬಂದಾಗ ಶುರು ಮಾಡಿದೆ ಬೋಟಿ ಲೆಕ್ಕ ಅಂಕಲು ಅಂಗಡಿದಕ್ಕಲು ಪ್ಯಾಕೆಟ್ ಒಂದು ಪ್ಯಾಕೆಟ್ ಓಸಿ ಮಾಲ್ ತುಂಬ ಕಿನ್ನಿ ಎಪ್ಪುನ ಉದ್ದ ಬೋಟಿ ಇಪ್ಪುಣತ ಚಾಪರ ಒಂದಿತ್ತಾಯ್ತು ಓಲ್ಲ ಇದ್ದಾರೆ ಸೀದಾ ಇಲ್ಲ ಅಡಿ ಎಂಚಂಡಿಯ ಮೈಸೂರಿಗೆ ಹೋದ್ ಪಲ್ಲೆ ಮಾತ್ರ ಆಂಡ ಜಾಲಿ ಮಸ್ತ್ ಜಾಲಿ ಆಯ್ತು ನಾನು ಆಂಟಿ ಅಂಕಲ್ ಆಗ್ಲೇನ್ ಬಿಡ್ತು ಎಂಟಿ ಮಾತ್ರ ಬರ್ಪುಣ ಯಾನಿಲ್ಲ ಜೋಕ್ನೊಟ್ಟಿಗೆ ಬರ್ಪುಣ ಯಾನ್ ಜೋಕ್ಲ ಬೋಟಿ ಕಾಣಿಸ್ತಾರ ಕೂಡ ಮೇಘ ಪ್ರತಿಜ್ಞಾ ಇಷ್ಟ ಪ್ರಶ್ವಿನಿ ಮನಸ್ಸಿಡು ಜೋಕ್ಲು ಅದೇ ಪ್ರಜ್ಞಾ ಮನಸ್ಸಿಡು ಜೋಕ್ಲು ಅದಿಪ್ಪೊಡಿ ನನ್ನ ಮರ್ಮಲ್ ಒತ್ತಂದು ಕಾಣು ದಾದ ತೂಕರು ದಾದ ಬನ್ನಿ ನಾನು ಜೋಕ್ಲು ಬನ್ನತ ಐಕ್ ಬನ್ನಿ ನಾನು ಓಕೆ ಬಾಯ್ ನನ್ನ ಒಂದು ಚೆಪ್ಪುವ ಬಾಯ್ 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 ಮಾತ್ರ ಬಾಯ್ ಪುತ್ತೂರು ಬಸ್ ಸ್ಟ್ಯಾಂಡ್ ಇಡಲ್ಲ 2 ಜನ ಪೋಯರು ನಾನು ಅಕ್ಲಕ್ಲ ಇಲ್ಲ ಗೆತ್ತವಡು ಮಾತಿರಲ್ಲ ಲಾಸ್ಟ್ಗೆ ಏರ್ಪಪ್ಪು ಚಿಕ್ಕಮ್ಮನ ಪಚ್ಚಿಂಡು ಪೋಯಿರು ಅಡೆ ಪೋಯಿರು ಬಸ್ ಸ್ಟ್ಯಾಂಡ್ ಅಂತ ಬರ್ಪೇರು 2 ಜನ ಮೂರು ಜತ್ತೇರು ನನ್ನ ಪುತ್ತೂರುಡು ಅತ್ತಿಗೆನವರ ಬುಡ್ರಡು ಬೊಕ್ಕ ನಮ್ಮ ಇಲ್ಲಾಗ ಬೊಕ್ಕ ಬೇರೇನು ಐದು ಬೊಕ್ಕ ಅಕ್ಕಿಪುರ ಅಸೈಗೋಡಿ ಅಂಕಲ ಟೂರ್ ಖತಮ್ ಬಸ್ ಸ್ಟ್ಯಾಂಡ್